ಮಾತಾ ಯೂಟ್ಯೂಬ್ ದ ವ್ಯೂವರ್ಸ್ ನಕ್ಲೆಗ್ ಎನ್ನ ಪ್ರೀತಿದ ನಲ್ಮೆದ ಸೊಲ್ಮೆಲು ಇನಿ ತುಳು ವ್ಲಾಗಿಂಗ್ ಎನ್ನ ಸೆಕೆಂಡ್ ಡೇ ಕೋಡೆಯನ್ ವ್ಲಾಗ್ ಮಲ್ಪನಾಗ ಬಯ್ಯ ಎಂಕ್ ಮದತ್ತುಂಡು ಎನ್ನ ಎಂಡಿಂಗ್ ನಂದು ಉಂಡತೆ ಕನ್ನಡ ಅತ್ತುಪುಂಡು ಎಂಕ್ ಮದತ್ತೆ ಪೋತಿತ್ತು ನಾನು ಚೇಂಜ್ ಮಲ್ಪರ ಪೋತು ಜಿಪ್ಪಾಡು ಉಂಡದು ಸೊ ಇನಿ ಪಿರ ಸುರುತ್ತೆ ಟ್ರೈ ಮಲ್ತಂದು ಲಯನ್ ತುಳುಟ್ಟು ಕಂಪ್ಲೀಟ್ ಆತು ಒಂಜಿ ವೀಡಿಯೋ ಮಲ್ಪುಗಂದು ಇತ್ತೆ ಒಂಜೊಂಜಿ ಶಬ್ದ ಇಂಗ್ಲೀಷ್ ಪೂರ ಬರು ಐಕೊಂಜಿ ಕ್ಷಮೆ ಇಪ್ಪಡು ನಮ್ಮ ಪ್ರಯತ್ನ ಮಲ್ತೊಂದು ಪೋಯಿ ತುಳುಟ್ಟು ಪಾತೆರೆ ನಮ್ಮ ಮಾತೃಭಾಷೆ ತುಳುವತ್ತೆ ಅಂಚ ಇನಿ ಶುಕ್ರವಾರತ ಅಂಚ ತರಕ್ಕಿನಿ ಮೆಹಂದಿ ಮಾತ ಪಾಡ್ದಿತ್ತೆ ಮೆಹಂದಿ ಪಾಡ್ದು 2 ಗಂಟೆ ಒಯ್ಪಾದು ಮಾತ ಮೀದು ಬತ್ತನ ಅವು ಮೆಹಂದಿನ ನಮ್ಮ ಕರ್ಬದ ಪಾತ್ರಡು ದುಂಬೆನಾನಿಯೇ ಕಲತ್ತದ ದಿಯೋಡು ಅಪ್ಪಾಗ ವೆಡ್ಡ ಬ್ಲ್ಯಾಕ್ ಕಲರ್ ಬರ್ಪುಂಡು ಎನ್ನ ಕೈತ ಪೂರ ಅವಸ್ಥೆದುಲೆ ಕಪ್ಪು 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 ಆತುಂಡು ಅವು ನನ್ನ ಪಕ್ಕ ಪೋಪುಜು ಉಗುರು ಮಾತ ಅಳಿಮೆ ಸೊಲ್ಲೆರ ಪೊಂಡ ಅವಲಂಚನತ ಬೆರಳ್ದೆಡೆ ಪೂರ ಉಗುರ್ದ ಸೆರೆ ಮಾತ ಕಪ್ಪು ಕಪ್ಪಿಪ್ಪುಂಡು ಮುಕುಳಾದ ಕೈ ಕ್ಲೀನ್ ದಿಪ್ಪುಜಾರ ಅಂದು ತೋಜುಂಡು ಬಟ್ ಅವು ದಾಳಿಂಬೆದ ಮಾತ ಅಂಚನೆ ಇನಿ ನಾನು ಮಂಜಾಳ ಇತ್ತಿನತ ಇನ್ನು ಕೋಡೆ ಬೈಪದ್ದು ಇದ್ದಿತ್ತೆ ಸೊ ಇಲ್ಲ ಮಾತ ಮಂಜಾಳ ಆತು ನೀನು ಎನ್ನ ಕೈ ಪೂರ ಮಂಜಾಳ ಕಲರ್ ಆತುಂಡು ಸೊ ನಿಕ್ಲೆ ಗಲೀಜಿ ತೋಜುಂಡ ಬೇಜಾರಲ್ಲಿ ಪೊಡ್ಚಾವ ದಾದ ಪೊಂಜವು ಮಾರ ಒಂಜಿ ವೀಡಿಯೋ ಮಲ್ಪುಂಡು ಒಂಜಿ ಕ್ಲೀನ್ ಲಜ್ಜಿನ ಅಂಚತ್ತಂದು ಒಂದು ವಿಷಯ ಇಂಚದಲೆ ಕೈ ಪೂರ ಉಗುರ್ದ ಸೆರೆ ಪೂರ ಅಂಚಾತನ ಸೊ ಅಂಚ ಇನಿ ನಮ್ಮ ವೀಡಿಯೋ ಸ್ಟಾರ್ಟ್ ಮಲ್ಪುಗತೆ ಇನ್ನಿತ್ತ ವ್ಲಾಗ್ಡ್ ದಾದ ಮಾತ ಆ್ಯಕ್ಟಿವಿಟಿ ಆಪುಂಡು ತೂವಡಾತೆ ಯಾನ್ಲ ತೂತುಜಿ ಯಾನ್ಲ ದಾಲ ಪ್ಲ್ಯಾನ್ ಮಲ್ತುಜಿ ದಾದ ನುಪ್ಪು ಮಾತ ದೀತ ಆತುಂಡೆ ಎಂಕ್ ಒಂದು ದಿಕ್ಕೇಳ್ದೆ ಉರ್ಪೆಲ್ದ ಅರಿಪಾಡ್ದು ದಿಕ್ಕೇಳ್ದೆ ಕರೆಕ್ಟ್ ಒಣಸು ಬೇಯೊಂದುಂಡು ಅಂಚ ನಣ ಇತ್ತೆ ಬೊಳ್ಪುದ ತಿಂಡಿದ ರೆಡಿ ಆವಡಾತೆ ಸೊ ದೋಸೆ ಮಲ್ಪೆರೆ ಪೋಯಿ ಇನಿ ನೀರು ದೋಸೆ ಎಂಕ್ ಒಂಜಿ ಕಂಡು ಪುಚ್ಚ ಬೈದುಂಡೆ ನಡೆ ಬಾರಿ ಶೋಕುಂಡು ಬೀಲ ಪೋಂಡು ಅಮೆಝಾನ್ದ ಪಾರ್ಸೆಲ್ ಅಂದೆಲ್ಲ ಓಪನ್ ಮಲ್ತುಜಿ ನೆಟ್ ದಾದ ಮಾತ ಸೀಡ್ಸ್ ಉಂಡು ತುಕೆ ದೇವರಿಗೆ ಅಲಂಕಾರ ಮಾತ ಆವಡಾತೆ ಅಂಚ ಮುಲ್ಪ ಕರೆಕ್ಟ್ ಗಂಜಿ ಬೇಯೊಂದುಂಡು ನೆಕ್ಕೊಂಜಿ ಅಪ್ಪಗ ತೂ ಒಂಜಿ ನೂಕೊಂದು ಬೋಡು ಮುಖ ದಾದ ಬಣ್ಣ ಎಂಕ್ಲು ಕಣಕ್ ಮಾತ ಮಲ್ತದೀತುಜ ಈ ಸಲಕ್ಕೆ ಮಾತ ಇಪ್ಪುಂಡು ಅದೇ ಕಂಗು ಬೂರು ನಾವು ಮುಖ ಏನು ಅಲ್ಪ ಮುಲ್ಪ ಬೂರ ಬೇಲಿ ಕಟ್ಟಾದಿತ್ತದೆ ಅವೆನ್ನೇ ಯೂಸ್ ಮಲ್ಪುಣ ಜಾಸ್ತಿ ಇಲ್ಲ ಮುಖ ರಬ್ಬರ್ದ ಗೆಲ್ಲು ಮಾತ ಬೂರುಂಡು ಐನು ಪಾಡುಣ ಕಣಕ್ಕದ ಲೆಕ್ಕ ಫ್ರೆಂಡ್ಸ್ ಇಂದು ಇನಿ ಎಂಕ ಕೆಂಪು ದೋಸೆ ನೆಕ್ ನಮ್ಮ ದಾದ ಪಣ್ಪ ಅಂದೆಂಗೆ ಗೊತ್ತು ಜಿಪ್ಪುದಾರು ಬೆಣ್ಣೆ ದೋಸೆ ಅಂದ ಪಣ್ಣು ಈ ದೋಸೆಗೆ ಬೆಣ್ಣೆ ಅಥವಾ ತುಪ್ಪಡ ತಿನ್ನಿರ ಭಾರಿ ಟೇಸ್ಟ್ ಆಪುಂಡು ಬೆಸ್ಟ್ ಕಾಂಬಿನೇಷನ್ ಬೆಣ್ಣೆ ಪಾಡೋನುಂಡ ದಾದ ಪಣ್ಪೇರು ಗೊತ್ತು ಜಿನೆಕ್ ಕೆಂಪು ದೋಸೆ ಉಪ್ಪು ಪುಳಿತ ದೋಸೆ ಪಣ್ಪೇರು ಹೆಚ್ಚಿಗೆಲ್ಲ ದಿನ ಅಂತ ನಾಳಿನಿ ಬ್ರೇಕ್ಫಾಸ್ಟದ ಬೇಲೆ ಮಾತಾಂಡು ಇಲ್ಲಿ ಹೊರ ಅಡ್ತು ಒಚ್ಚಿದು ಕ್ಲೀನಿಂಗ್ ಮಲ್ತದ್ಲ ಮಾತಾಂಡು ನಣ ಇತ್ತೆ ಮುರಾನಿ ಗರ್ತದಿನ ಅಂಚಿನ ಒಂದು ಸೇವುದ ಇರತ್ತ ಕಂಡೆ ಉಂಡತೆ ಐನೊಂಜಿ ಸಾಂಬಾರು ಮಲ್ಪೆರೆ ಪಿದಾರ್ದಯನ ಬಲೆ ಐನ ಒಂಜಿ ಐತ ಸೋಲಿ ದೆಪ್ಪೊಡ ಮಾತ ಏತು ಬಂಗ ಉಂಡು ಗೊತ್ತುಂಡೆ ಅವು ಎಂಚ ನಮ್ಮ ಸೋಲಿ ದೆಪ್ಪುಣ ಐತ ಕಜಿಪು ಎಂಚ ಮಲ್ಪುಣ ಅವು ಕಿಂಬುಂಡ ದಾದ ಅಂದು ಮಾತ ಏನಿತ್ತ ವ್ಲಾಗ್ಡು ನಮ್ಮ ತುಕ ಸೊ ವಿಲೇಜ್ ಸ್ಟೈಲ್ ದ ಸ್ಪೆಷಲ್ ಕರಿ ಪಂಡ ಏನಿತ್ತ ಸೇವ್ದ ಕಂಡೆದ ಸಾಂಬಾರ್ ಮುರಿದು ಮಾತಾಂಡು నేను ಮೂರಿಯಾರು ಉಂಡತೆ ನಂಗೆ ಬಿಸತಿ ಮಾತಾಬುಜಿ ಮುಟ್ಟತ್ತಿ ಅವಡತೆ ದಯಪಂಡ ಈ ಕಂಡೆ ಉಂಡತೆ ಮಸ್ತ್ ಗಟ್ಟಿ ಉಂಡು ನನ್ನ ಬೆಯ್ಯರೆ ಪುರ್ತು ಬೋಡು ಎಂಕ್ಲ ಗೊತ್ತಿಜಿ ಅಂಚನೆ ಅಂದ್ರೆ ಬೈಪಾಪ್ನ ಕ್ರಮ ಎಂಚ ಪಂಡ ಒಂಜನ ಅಳೆತ್ತ ನೀರು ಪಾಡ್ದು ಒಂಜಿ 10 ನಿಮಿಷ ಬುಡೋಡು ಅತ್ತನ್ನ ಪುಳಿತ ನೀರು ಪಾಡ್ದು ಒಂಜಿ 10 ನಿಮಿಷ ಬುಡ್ತು ದೆಕ್ಕದು 5 ಬುಕ್ಕ ನಮ್ಮ ಬೈಪಾವುಡು ಬೈಪಾನಗಲ ನಮ್ಮ ಪುಳಿತ ನೀರು ಹತ್ತಾಡು ಅಳೆತ್ತ ನೀರು ಪಾಡ್ದು ಎಡ್ಡೆ ಅಂಚ ನಾವು ನಮಕ್ ಕಿರ್ಮುಜಿ ಅಂಚ ಇನ್ನಿತ ನಮ್ಮ ಕಜಿಪ್ಪು ಪೇರಕ್ಕೆ ಸುತ್ತ ಕಂಡೆ ಗಂಟೆ ಪದ್ರಾಡಂಡು ಇಂದು ನೆಕ್ಕೆನು ಹಳೆಲ್ಲ ಮಂಜಳದ ಪೊಡಿಲ ಪಾಡ್ದೆ ಅಂದು ಇತ್ತೆ ಕೊದಿಪೆರೆ ಶುರು ಮಾಡತ್ತೆ ಈ ನೀರು ಈ ಇಂದು ಏನು ಗುತ್ತುದು ನೆಕ್ಕ ನಾಡ ನೀರು ಪುಳಿತ ನೀರು ಪಾಡ್ದು ಬೈಪಾವನು ಯಾನು ಅಂಚನೆ ಮುಲ್ಪ ಸಾಂಬಾರ್ಗೆ ಬೋಡನ ಮಸಾಲೆ ಎಲ್ಲ ಮಾತ ರೆಡಿ ಆತುಂಡು ನೀರು ಕೊದಿಪೆರೆ ಶುರು ಅಂಡು ನಣ ಯಾನು ನೆಕ್ ಸೇವ್ದ ಕಂಡೆನು ಪಾಡುವೆ ಓಬಾ ಒಂದು ರಟ್ಟುಣ
ಗೊತ್ತುಂಡೆ ಮಲ್ಲ ಫೇಲ್ಯೂರ್ ಆತು ಪೋಂಡು ಯಾನ ಒಬ್ಬ ಇತ್ತನೇ ಏಜಿಂದ ಈತ ಬರ್ತಾಂಡಲ್ಲ ಬುಕ್ಕ ಪೋರ್ಕೊಡಿಂದ ಚುಚಿದು ತೂಯೆ ಒಂಜಿತೊಂದು ಬಾಯಿಗೆ ಪಾಡಿ ಅಂದ ಬಾಯಿ ಪೂರ ಕಿರ್ಮೊಂದು ಉಂಡು ಇಡೀ ಅವಸ್ಥೆ ಅಂದು ಶೀ ಅಂದ ಬಾಯಿ ಪೂರ ಕಿರ್ಮೊಂದು ಈತಲ ಜೋರು ಕಿರ್ಮೊಂಡ ಮಾರ ಅಂದು ಹಿಂಗೆ ಗೊತ್ತಿಜ್ಜಂಡು ಇಂದೇನು ಅಡೆಗೆ ಆಫ್ ಮಲ್ತೆ ಹೆಂಗೆ ಬಲ್ಲಿಂದೇನೆ ಮುಲ್ಪ ಐತೆ ಸಾರು ಕೊದಿತ್ತು ಅನ್ನುಂಡು ಮಲ್ಲ ಫೇಲ್ಯೂರ್ ಮಾರ್ರೆ ಶೇ ಭಾರಿ ಬೇಜಾರಾಪುಂಡು ಹೆಂಗೆ ಬಾಯಿ ಪೂರ ಬೈಪುಂಡು ಒಂದು ಇಂಚಾನ ಹೆಂಗೆ ಗೊತ್ತಿಜ್ಜಂಡು ಒಂದು ಅವಸ್ಥೆದ ದಯಾನ ಪೋರ್ಕುಡು ಮಾತ ಚುಚ್ಚಿತ್ತು ಒಂಜಿ ಎಲ್ಲೇ ಪಂಡ ಎಲ್ಲೇ ಪೀಸ್ ಬಾಯಿಗೆ ಪಾಡ್ನ ಅವು ತಡೆಪ್ಪು ಜಿಂದು ದಾದತೆ ಇಂಚಲ ಕಿರ್ಮುನೊಂದು ಒಬ್ಬ ಹ್ಯಾಕ್ ಬಾಯಿ ಡಿಪ್ಪೋಲ ಗಡಿ ಪುಂಡೆನ್ನ ಇಂದು ಎಂಚ ಉಂಡು ಸಾರು ಪರವಾಯ್ಜಿ ಸಾರಡೊಂಜಿ ಒಣಸು ಮಲ್ಪೊಲೆ ಎಂದೇನು ಏರ್ಲ ಮಲ್ಪನಾಗ ಭಾರಿ ಜಾಗ್ರತೆ ಮಲ್ಪಲೆ ಅವ ಕೆಸುತ್ತ ಇರತ್ತಾವು ಕೆಸುತ್ತ ಕಂಡದ ಉಂಡತೆ ಭಾರಿ ಡೇಂಜರ್ ಅಬ್ಬಾ ಓಯ್ ಅವು ಭಯಂಕರ ಕಿರ್ಮುಣಿಯೇ ಭಯಂಕರ ಕಿರ್ಮುಣು ಜಾಯ್ತಾವಣೇನು ಸಾರಿಗೆ ಆಯ್ತ ಗಸಿನ ಕೂಟಿಯ ಬೇತೆ ಜಾಲ ಅಂಪೊಡ ಪಾಪದ ಒಬ್ಬ ಈತದ ನಲ್ಲದ್ದಿ ಒಂಜಿ ತುಂಡು ಬಾಯಿಗೆ ಪಾಡ್ನ ಉಮ್ಮ ಜಾಯ್ತ ಸೂವಡತ್ತ ನನ್ನ ಯೂಟ್ಯೂಬ್ಡು ಭಯಂಕರ ಗಿರ್ಮುಣು ಇನ್ನೊಂಜಿ ಭಾರಿ ಬೇಜಾರ್ದ ವಿಷಯ ಪಂಡ ಭಾರಿ ಬೇಜಾರ್ದ ವಿಷಯ ಏನು ಇಂಚೊಂಜಿ ಯಾವ ಒಂದು ಎಣ್ಣದು ಇಜ್ಜಾಂಡು ಎರಡು ಅಣ್ಣ ಸುರುಕು ಕೇಣೊಂದು ಎಡಾತು ಅತೆ ಪೊಕ್ಕಡೆ ಜಳ ಕಂಡೆನು ಗರ್ತ್ ಪಾಡ್ದು ದೈನು ಪುರ ಕರ್ತು ಪಾಡ್ದು ಬಾಯಿಗೆ ದಿಯರ ಪೂಜಿ ಪಾಡಂದು ಇಂಚಿನ ಅವಸ್ಥೆ ಪನೋಡಿಯಾನು ಶೇ ಭಾರಿ ಬೇಜಾರಾಂಡು ಎಂಚಿನ ಅಂದು ಈ ನಮೂನೆ ಆಪುನು ಬಂಡ ಹೆಂಗೆ ಗೊತ್ತಿಜ್ಜಂಡು ಈ ನಮೂನೆ ಕಿರ್ಬುಂದು ಶೀ ಹೆಂಗಿದೆ ಪೋಡಿಗೆನೆ ಆಪುಂಡ ಇನ್ನು ಪಿರ ಮಲ್ಪರ ಎನ್ನ ಬಾಯಿದೊಂದು ನಣಲ ಪೋತು ಜಿಂದು ದೇ ಕಿಡ್ಸ್ ಸೀಡ್ಸ್ ವೆಜಿಟೇಬಲ್ ಸೀಡ್ಸ್ ನನ್ನ ಇತ್ತ ನೆತ್ತವಲ್ಲ ದಾದ ಮಾತ ವೆಜಿಟೇಬಲ್ಸ್ ಮುಕ್ಲು ನಂಗೆ ಪಾಡ್ದು ಕೊಡ್ತೀರಿ ತುಕ ಹನಿ ರಾ ಪ್ಯೂರ್ ಹನಿಗೆ ಗಿಫ್ಟ್ಗೆ ಹೆಂಗೆ ಆಯ್ಸ ಮಾರಿ ಖುಷಿ ಅಣ್ಣ ಮಾರ್ರೆ